ಹಾಯ್ ಮಾತಿರಲ್ಲ ಎಂಚೊಲ್ಲಾರು ಪೂರ ಪವಿ ವ್ಲಾಗ್ಸ್ಗೆ ಸ್ವಾಗತ. ಬೆಂಡೆಕಾಯಿ ಪಲ್ಯ ಪಂಡ ಏರಿಗೆ ಎಷ್ಟೇ ಪನ್ನೆ ಪೂರಕ್ಲೆ ಇಷ್ಟ. ಅಂಚ ಯಾನೇನು ಪೊಸಾತ ಅಡಿಗೆ ಕಲ್ಪನಕ್ಲೆ ಬೆಂಡೆಕಾಯಿ ಪಲ್ಯ ಎಂಚ ಮಲ್ಪುಂಡು ತೋಜುಪಾವೆ. ಈತ್ ಬೆಂಡೆಗೆ ತಂದೆ ನೆಟ್ಟು 405 ಗ್ರಾಮ್ಸ್ ಉಂಡು. ಅದಕ್ಕೆ 3.24 ದಿರಮ್ಸ್ ಪಂಡ ಇಂಡಿಯಾದ ಒಂಜಿ 74 ಮುಟ್ಟಾಪುಂಡು. ಮಸ್ತ್ ಕಾಸ್ಟ್ಲಿ ಮುಲ್ಪ. ಸುರುಕು ನೇನು ನೀರು ಪಾರ್ದು ಲಾಯ್ಕ್ ದೆಕ್ಕಗ ವಾಶ್ ಪೂರ ಮಲ್ತಾಂಡು ಉನ್ನೆನ ಸೋಕುಡು ಕುಂಟುಡು ಒರೆಸದು ಇತ್ತ ಕಟ್ ಮಾಡ್ಪಗ. ಬೆಂಡೆಕಾಯಿ ಪೂರ ಕಟ್ ಮಲ್ತು ರೆಡಿ ಆಂಡು ಒಂಜಿ ಆಜಿ ಕಾಯಿ ಮುಂಚಿ ಒಂಜಿ ಟೊಮೆಟ ಬೊಕ್ಕೊಂಜಿ ನೀರುಳ್ಳಿ ಕಾಯಿ ಮುಂಚಿ ಮಸ್ತ್ ಖಾರ ಉಂಡು ಅಂಚ ಆಜಿಗೆ ತಂದೆ ನಿಕ್ಲು ಖಾರ ಹೆಚ್ಚಿಂದ ಜಾಸ್ತಿ ಎಲ್ಲ ಪಾಡೊಳ್ಳಿ ಪೂರವೇನು ಕಟ್ ಮಲ್ತದೆ ತುಂಗ. ಕಾಯಿ ಮುಂಚಿ ನೀರುಳ್ಳಿ ಟೊಮೆಟೊ ಪೂರ ಮೂಡ್ದಾಂಡು ನನ್ನ ಒಗ್ಗರಣೆಗೆ ರೆಡಿ ಮಲ್ಪುಗ. ಗ್ಯಾಸಡೊಂದು ತವಾದಿದು ಐಕೊಂಜಿ 5 ಸ್ಪೂನ್ ತಾರಾಯ್ದ ಎಣ್ಣೆ ಮೇಯ್ಪುಗ. 1/4 ಸ್ಪೂನ್ ದಾಸ್ಮಿ ಪಾಡ್ಗ. ದಾಸ್ಮಿ ಪುಡಾಯಿ ಬೊಕ್ಕ 1/4 ಸ್ಪೂನ್ ಜೀರಿಗೆ ಪಾಡೋಡು. ಬೆಳ್ಳುಳ್ಳಿ ಪಾಡೋಡು. ಬೆಳ್ಳುಳ್ಳಿ ಲಾಯ್ಕ್ ಕಾಯ್ದಾದ ಬೊಕ್ಕ ಬೇವ್ರೆ ಪಾಡೋಡು. ಬೊಕ್ಕ ನೀರುಳ್ಳಿ ಪಾಡೋಡು. ಬೊಕ್ಕ ಕಾಯಿ ಮುಂಚಿ ಪಾಡೋಡು. ನೀರುಳ್ಳಿ ಸಾಫ್ಟ್ ಆವಡು. ಸಾಫ್ಟ್ ಆನಿಟ್ಟು ಶೋಕ್ ಮತ್ತು ಫ್ರೈ ಮನ್ಪುಲೆ. ನೀರುಳ್ಳಿ ಸಾಫ್ಟ್ ಆಂದು ಬತ್ತುಂಡು ಇತ್ತೆ ನಮ್ಮ ಟೊಮೆಟೊ ಪಾಡ್ಗ. ಲಾಯ್ಕ್ ಮತ್ತು ಮಿಕ್ಸ್ ಮನ್ಪುಲೆ. ಒಂಜಿ ಸ್ಪೂನ್ ಉಪ್ಪು ಪಾಡ್ಗ. ಕಾಲ್ ಸ್ಪೂನ್ ಮಂಜುಲ್ ಪಾಡ್ಗ. ಲಾಯ್ಕ್ ಮತ್ತು ಮಿಕ್ಸ್ ಮನ್ಪುಲೆ. ಟೊಮೆಟೊ ಫುಲ್ಲು ಸಾಫ್ಟ್ ಆನಿಟ್ಟು ನಮ್ಮ ಫ್ರೈ ಮನ್ಪೊಡು. ಐಕ್ ನಮ್ಮ ಲಿಡ್ ಕ್ಲೋಸ್ ಮಲ್ತೊಂಜಿ 2 ಮಿನಿಟ್ಸ್ ಬೇಯ್ಪಗ. ಇತ್ತೆ ಲಿಡ್ ಓಪನ್ ಮಲ್ತು ತೂಕ ಟೊಮೆಟೊ ಆಲ್ಮೋಸ್ಟ್ ಬೇಯ್ದುಂಡು. ಈ ಟೈಮ್ ಒಡ್ನಿಕಲು ಗರಂ ಮಸಾಲ ಮುಂಚೆ ತೋಡಿ ಬೋಡಂಡ ಪಾಡೊನುಲಿ ಆಂಡ ಟೇಸ್ಟ್ ಚೇಂಜ್ ಆಪುಂಡು. ಐಕೋಸ್ಕರ ಏನು ಪಾಡುಜಿ ಇಂಚೆನೆ ಶೋಕ್ ಆಪುಂಡು ಮಸ್ತ್. ಇತ್ತೆ 3 ದೀತಿನಂಚಿನ ಬೆಂಡೆಕಾಯಿನ ಪಾಡ್ಗ. ಕೆಲವರು ಕಜಿಪು ಲೋಲೆ ಆಪುಂಡು ಪಂದವೆನ್ ದುಂಬೆ ಎಣ್ಣೆಡು ಫ್ರೈ ಮಲ್ತು ದೆಪ್ಪುವೆರು. ಆಂಡ ಅವು ಹೆಲ್ತ್ಗೆ ಎಡತ್ತು. ಲೋಲೆ ಪೂರ ಇತ್ತುಂಡನೆ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ. ಅವು ಎಣ್ಣೆಡು ಫ್ರೈ ಆದ್ ಪೋಂಡ ಇಟ್ಟು ಬೊಕ್ಕ ದಾಲ್ ಇಪ್ಪುಜಿ ಬೆಂಡೆಡು. ಇತ್ತೆ 1 ಸ್ಪೂನ್ ಉಪ್ಪು ಪಾಡೊಲ್ಲೆ. ಬೊಕ್ಕ ಎಲ್ಯ ತುಂಡು ಪುಲಿನು ಪುಜೆಂಕದು ಐತ ರಸ ಪಾಡ್ಲೆ. ಒಂದು ಇಂಚ ಮಲ್ತಂಡ ಲೋಲೆ ಆತು ಬರ್ಪುಜಿ ಶೋಕ್ ಮತ್ತು ಮಿಕ್ಸ್ ಮನ್ಪುಗ. ಟೊಮೆಟೊ ನೀರುಳ್ಳಿದ ಒಟ್ಟಿಗೆ ಫುಲ್ಲು ಮಿಕ್ಸ್ ಆವಡು. ಅದಕ್ಕೆ ನೀರು ಪಾಡಿನ ಅವಶ್ಯಕತೆ ನೆಚ್ಚಿ ಲಿಡ್ ಕ್ಲೋಸ್ ಮಾಡ್ತದೆ. ಆಯ್ತಾ ಬೆಟ್ಟೆ ಬೇಯ್ಕೊಂಡು ಒಂದು 5 ನಿಮಿಷ ಬಿಡ್ಕ. ಗ್ಯಾಸನ್ನು ಲೋ ಫ್ಲೇಮ್ ಹೊಡೆದು 5 ನಿಮಿಷ ಬೇಯ್ಪಾಗ. ಇದು 5 ನಿಮಿಷ ಆತುಂಡು ಬೆಂಡೆ ಬೇಯ್ದುಂಡು. ಅನ್ನ ಒಂದಕ್ಕೆ ತಾರಾಯಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡೋಡು.
ಇತ್ತೆ ಪಿರದೀತ್ನ ಒಂಜಿ ಅರ್ಧ ಕಪ್ ತಾರಾಯಿ ಪಾಡ್ಯೆ, ಅಲ್ತು ಬೊಕೊಂಜಿ 1/4 ಕಪ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಯೆ. ಅಂದೇನು ಶೋಕ್ ಮಲ್ತಿತ್ತೆ ಮಿಕ್ಸ್ ಮನ್ಪೊಡು. ಫುಲ್ಲು ಬೆಂಡೆಗ್ ತಾರಾಯಿ ಕೊತ್ತಂಬರಿ ಸೊಪ್ಪು ಫುಲ್ಲು ಮಿಕ್ಸ್ ಆವೋಡು. ಮಿಕ್ಸ್ ಮಂತದ್ದು ಒಂಜಿ ಲಿಡ್ ಕ್ಲೋಸ್ ಮಲ್ತು ಒಂದು 2 ಮಿನಿಟ್ಸ್ ಬಿಡ್ಲೆ. ತುಲೆ ಬೆಂಡೆದ ಕಜಿಪು ಶೋಕು ಬೇಯ್ತದ ರೆಡಿ ಆತುಂಡು. ನೆಕ್ಕಿ ಒಂಚೂರ್ಲ ನೀರು ಪಾರ್ದಿಜಿ ಒಂದು ಚಪಾತಿ ದೊಟ್ಟುಗು ಬೊಕ್ಕ ನುಪ್ಪು ದೊಟ್ಟುಗು ದೋಸೆ ದೊಟ್ಟುಗು ಪೂರ ಇಡ್ಲ ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ನರ. ನಿಕಲ್ನ ಇಂಚನೆ ಟ್ರೈ ಮಲ್ಪಲೆ, ಟ್ರೈ ಮಲ್ತದ್ದು ಎಂಚ ಬತ್ತಿನಂದು ಕಮೆಂಟ್ ಮಲ್ಪಲೆ. ನನ್ನ ಅದು ಸಿಂಪಲ್ ಟೇಸ್ಟಿ ರೆಸಿಪಿಗಾತು ಪವಿ ವ್ಲಾಗ್ಸನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯಿ ಮಾತಾಡಗ್ಲ ಕುಡಂಜಿ ವೀಡಿಯೋ ತಿಕ್ಕಗ ವೀಡಿಯೋ ತೂಯಿನ ಪೂರಕ್ಲೆ ಸುಲ್ಮೆಲ್ಲು.